ಸೊಲ್ಮೆಲು ಯಾನ್ ಚಂದ್ರಿಕಾ ಅನ್ನಪೂರ್ಣಿ ಕಿಚನ್ಗ್ ನಿಕ್ಲೆನ್ ಮಾತೆರೆನ್ಲ ಮೋಕೆಡ್ ಎದ್ಕೊನೊಂದುಲ್ಲೆ. ಏನಿ ನಮ ಅನ್ನಪೂರ್ಣಿ ಕಿಚನ್ ಮಸಾಲ ಪಾಡ್ದು ಒಂಜಿ ಅಲೆ ರೆಡಿ ಮಲ್ಪುಗ. ನಿಕುಲು ನನ್ನಲ ಇನ್ನ ಚಾನೆಲ್ಗ್ ಸಬ್ಸ್ಕ್ರೈಬ್ ಮಲ್ದಿಜ್ಜಾಂಡ ಸಬ್ಸ್ಕ್ರೈಬ್ ಮಲ್ತು ಐತ ಬರಿಟಿತ್ತಿನ ಬೆಲ್ ಬಟನ್ ಆಲ್ ಪಂದ್ ಪ್ರೆಸ್ ಮಲ್ಪುಲೆ. ಅಂಚನೆ ಎನ್ನ ಫೇಸ್ಬುಕ್ ಪೇಜ್ನ್ಲ ಫಾಲೋ ಮಲ್ಪುಲೆ. ಇತ್ತೆ ಮುಲ್ಪ ಯಾನ್ ಅಲೆ ಮಲ್ಪರೆ ಉಂದು ಗಟ್ಟಿ ಕೊಜಪು. ಉಂದೆನ್ ಇತ್ತೆ ನಮ ಚೂರು ತುಲ್ತೊನೊಡು. ಉಂದೆನ್ ಚೂರು ತುಲ್ತುಂಡ ಶೋಕ್ ಆಪುಂಡು. ಇಜ್ಜಿಂಡ ನಿಕುಲು ಮಿಕ್ಸಿ ಜಾರ್ಗ್ ಪಾಡ್ದಲ ಒಂಜಿ ರೌಂಡ್ ತಿರ್ಗವೊನೊಲಿ. ಉಂದೆನ್ ತುಲೆ ತುಲ್ತುದಾಂಡ್. ಇತ್ತೆ ನೆಕ್ಕ್ ಯಾನ್ ಕಪ್ಪು ಉಪ್ಪು ಪಾಡೊಂದುಲ್ಲೆ ಒಂಜಿ ಕಾಲ್ ಚಮಚದಾತ್. ಬೊಕ್ಕ ಉಂದು ಉಪ್ಪು ನಮ ನಾರ್ಮಲ್ ಅವೆಲ್ಲ ಪಾಡ್ದ್ ಶೋಕು ಮಿಕ್ಸ್ ಮಲ್ತುದು ಆಂಡ್. ಇತ್ತೆ ನೆಕ್ಕ್ ಯಾನ್ ಹದ ದಪ್ಪ ಮಸ್ತ್ ದಪ್ಪಲತ್ತ್ ಮಸ್ತ್ ತೆಲ್ಪುಲತ್ತ್ ಮೀಡಿಯಂ ದಪ್ಪ ಇಪ್ಪೊಡು. ಅಂಚ ಈತ್ ನೀರ್ ಪಾಡಿಯೆ ಒಂಜಿ ಮೂಜಿ ಗ್ಲಾಸ್ ದಾತ್. ಈತ್ ತುಲೆ ಉಂದು ಈತ್ ದಪ್ಪ ಉಂಡು. ಇತ್ತೆ ನೆಕ್ಕ್ ಯಾನ್ ಒಂಜಿ ಕಾಯಿ ಮುಂಚಿ ಎಲ್ಯ ತುಂಡು ಶುಂಠಿ ಚೂರು ಕೊತ್ತಂಬರಿ ಸೊಪ್ಪುನು ಕಟ್ ಮಲ್ತಿ ಒಂದೆ ಅವೆನ್ ಒಂಜಿ ಕುಟ್ಟಾಣಿಗ್ ಪಾಡ್ದ್ ನಮ ಚೂರು ಗುದ್ದೊನೊಡು ಉಂದೆನ್ ಇಂಚ ಇಂಚ ಗುದ್ದುದು ನಮ ಅವೆನ್ ಪೊಡಿ ಮಲ್ತೊನೊಡು. ತುಲೆ ಇತ್ತೆ ಉಂದು ರೆಡಿ ಆಂಡ್. ಉಂದೆನ್ಲ ನಮ ಅವೇ ಅಲೆಕ್ ಪಾಡ್ಗ ತುಲೆ ಇಂಚ ಇತ್ತೆ ಉಂದೆನ್ಲ ಶೋಕು ಬೆರವೊಡು ನಮ ತುಲೆ ಇಂಚ ಬೆರಂಡ ಆಂಡ್. ಇತ್ತೆ ನಮ್ಮ ಅರ್ಧ ವಸಿ ಮಸಾಲ ರೆಡಿ ಆಂಡ್. ಇತ್ತೆ ನೆಕ್ಕೊಂಜಿ ನಮ ಚುಟುಕಾದ್ ಒಂಜಿ ಒಗ್ಗರಣೆ ಕೊರ್ಕ. ಈ ಒಗ್ಗರಣೆ ಪಾಡ್ನೆದಾತ್ರ ಉಂದು ಅಲೆ ಮಸ್ತ್ ಖುಷಿ ಆಪುಂಡು ಪರಿಯರೆ. ಒಗ್ಗರಣೆಗೆ ಯಾನ್ ಒಂಜಿ ಚಮಚದಾತ್ ತಾರೆದೆಣ್ಣೆನೆ ದೆತ್ತೊನ್ಲೆ. ತಾರೆದೆಣ್ಣೆ ಶೋಕ್ ಆಪುಂಡು. ಬೊಕ ಒಂಜಿ ಅರ್ಧ ಚಮಚದಾತ್ ಸಾಸಿವೆ. ಸಾಸಿವೆ ಚೂರು ಪಟ ಪಟ ಪನ್ಕಿನ ಚೂರು ಕೆಂಪು ಮುಂಚಿ ಒಂಜಿ ಎಲ್ಯ ಕೆಂಪು ಮುಂಚಿನ ಸಣ್ಣ ಕಟ್ ಮಲ್ತಿ ಒಂದೆ. ಅಂಚಿನ ಚೂರು ಬೇವಿರೆ. ಇತ್ತೆ ಬೇವಿರೆ ಚೂರು ಗಮ್ಮಂದು ಕಮ್ಮೆನ ಬತ್ತಿಗಿನ ಚೂರು ನಮ್ಮ ಜೀರಿಗೆ ಪಾಡ್ಗ ಒಂಜಿ ಕಾಲ್ ಚಮಚ. ಉಂದೆನ್ಲ ಚೂರು ಫ್ರೈ ಮಲ್ಪೊಡು. ಇತ್ತೆ ಮುಲ್ಪ ಯಾನ್ ಚಿಟಿಕೆದಾತ್ ಹಿಂಗ್ ಪಾಡ್ವೆ. ಈ ಒಂಜಿ ಹಿಂಗ್ ಪಾಡ್ನೆದಾತ್ರ ನಮ್ಮ ಅಲೆ ಮಸ್ತ್ ಒಂಜಿ ಟೇಸ್ಟ್ ಆಪುಂಡು. ಪರಿಯರೆಲ ಮಸ್ತ್ ಖುಷಿ ಆಪುಂಡು. ನಿಕುಲು ಏರ್ಲ ಬಿನ್ನೆರ್ ಬತ್ತಂಡ ಇಂಚ ಮಲ್ತ್ ಕೊರ್ಲೆ ಅಗ್ಲು ಮಸ್ತ್ ಪುಗರ್ವೆರ್ ನಿಗಲ್ನ ಅತ್ ಒಂಜಿ ಶೋಕ್ ಆಪುಂಡು ಈ ಅಲೆ. ತುಲೆ ಇತ್ತೆ ಉಂದು ಒಗ್ಗರಣೆ ನೈಕ್ ಪಾಡಿ ಅಲೆಕ್. ಇಂಚ ನಮ್ಮ ಶೋಕು ಬೆರದ್ ಸರ್ವ್ ಮಲ್ತುಂಡಾಂಡ್ ಮಸ್ತ್ ಖುಷಿ ಆಪುಂಡು. ಇಂಚನೆ ಪರಿಯರೆಲ ಮಸ್ತ್ ಖುಷಿ ಆಪುಂಡು. ಉನ್ನಗಂತೂ ಸೂಪರ್ ಆಪುಂಡು. ಬೊಕ ಏರೆಗ್ ಕೊರ್ಂಡಲ ಉಂದು ಮಸ್ತ್ ಇಷ್ಟ ಆಪುಂಡು. ಖಂಡಿತವರ ಇಂಚ ಟ್ರೈ ಮಲ್ಪುಲೆ. ಆಯಿನಾತ್ ಜನಕ್ ಶೇರ್ ಮಲ್ಪುಲೆ. ಬೊಕ ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ತುದು ನಿಕ್ಲ ಅಭಿಪ್ರಾಯನ ಎಂಕ್ ಕಮೆಂಟ್ ಮೂಲಕ ಪನ್ಲೆ. ನಮ್ಮ ತುಲೆ ಮಸಾಲ ಪಾಡ್ದ್ ಒಂಜಿ ಒಗ್ಗರಣೆ ಕೊರ್ನ್ಯ ಅಲೆ ರೆಡಿ ಆಂಡ್. ತೂನಗನೆ ಇತ್ತೆನೆ ಟೇಸ್ಟ್ ಮಲ್ಪುಗ ಪರ್ಕ ಬಂದಾಪುಂಡು. ಮಸ್ತ್ ಖುಷಿ ಆಪುಂಡು ಉಂದು ಪರಿಯರೆ. ನಿಕ್ಲೆ ಕೋಲ್ಡ್ ಬೋಡಂಡ ಚೂರು ಐಸ್ ಕ್ಯೂಬ್ಲ ಪಾಡೊನೊಲಿ. ಸಾದ ಬೋಡಂಡ ಸಾದಲ ಶೋಕ್ ಆಪುಂಡು. ತೂಯರತ ಫ್ರೆಂಡ್ಸ್ ನಿಕ್ಲೆಗ್ ಇಷ್ಟ ಆಂಡಂದ್ ಎನ್ನುವೆ. ನಿಕುಲು ಖಂಡಿತವರ ಇಂಚ ಅಲೆ ಮಲ್ತ್ ಪರ್ಪರಂದ್ ಎನ್ನುವೆ. ನಿಕ್ಲೆ ಮಾತೆರೆಗ್ಲ ಧನ್ಯವಾದ.